ಹಾಯ್ ಯಾನ್ ಮಲ್ಲಿಕಾ ಯಾನ್ ಇನ್ನಿನಿಗಳಿಗೆ ಸೇಮಿದಡ್ಡೆ ಪೇರ್ದ ರೆಸಿಪಿ ತೋಜಾಂದುಲ್ಲೆ ಸೇಮಿದಡ್ಡೆ ಪೇರ್ ಮಲ್ಪರೆ ಯಾನ್ ಅರಿಯತ್ಗೆ ತೊಂದೆನ್ ಪನ್ಪೆ ಒಂಜಿ 3/4 kg ದಾತ್ ಕಜಾರಿಗೆ ತೊಂದೆ ಒಂಜಿ 1/4 kg ದಾತ್ ಬುಲ್ದು ಉರ್ಪಿಲರಿಗೆ ತೊಂದೆ ಉಂದೇನು ಯಾನ್ ಕಾಂಡನ್ನ ನೆತ್ತಿದ್ದು ಬಯ್ಯಗ್ ಕಡೆರೆಂದು ರೆಡಿ ಮಲ್ತಿಗೆ ತೊಂದಿತ್ತೆ ಅದು ಕ್ಲೀನ್ ಮಲ್ತ್ ಪುರಗೆ ತೊಂದೆ ಎಡ್ಡೆ ಬೊದ್ದುಲ್ದುಂಡರಿ ಇತ್ತೇನು ಕಡಂದ ಕಲ್ಲು ಪಾಡ್ದು ಕಡೆವನು ಮಿಕ್ಸಡ್ ಕಡೆವುಚಿ ಕಲ್ಲಡ್ ಕಡೆ ಒಂದಿಲ್ಲೆ ಉರ್ಪೆಲ್ಲ ರೀತಿ ಅಡ್ಡೆ ಹೂಲ ಮಸ್ತ್ ರುಚಿ ಹಾಕೊಂಡು ಕಲ್ಲಡ್ ಕಡೆನ ಬೊಕ್ಕಲ ರುಚಿ ಹಾಕೊಂಡು ಸೇಮೆದಡ್ಡೆ ಲಾಯ್ಕ್ ಅಂಟಲ ಬರುಡು ಮಸ್ತ್ ಅಂಟಂಟಲ ಅವರೇ ಬಲ್ಲಿ ಬಂದ ಆಯ್ಕೆಯನ್ನು ರಡ್ಡೆನ್ನ ಮಿಕ್ಸ್ ಮಲ್ದಿನಿ ಕಜಾರಿಟ್ಟು ಸೇಮೆದಡ್ಡೆ ಪುಡಿ ಹಾಪುಂಡು ಐಕ್ ಒಂಜಿ ಲೋಟ ದಾತಿಯನ್ನು ಬೊಲ್ದು ಉರ್ಪೆಲ್ಲರಿಲ್ಲ ಪಾಡ್ದು ಒಟ್ಟು ಕಡೆವನು ಬೊಲ್ದು ಉರ್ಪೆಲ್ಲೊಂದು ಅಂಟು ಬರ್ಪುಂಡು ಲಾಯ್ಕ್ ಸೇಮೆದಡ್ಡೆ ಕಟ್ ಕಟ್ ಹಾಪುಜಿ ಎನ್ನ ವಿಡಿಯೋ ಪುರ ತುಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಜರಾಗು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅರಿ ಸರಿ ನನೆದಿತ್ತಂಡ ಕಲ್ಲುಡ್ಲ ಬೇಕ ಸಣ್ಣ ಹಾಪುಂಡು ಒಂತೆ ನೀರ್ ಪಾಡ್ದು ಅದನ್ನ ಕಡೆದಿಗೆ ತೊನ್ನು ಕಲ್ಲುಡು ಬಂದಲಾತೆ ಅರೆಪ್ಲಾತೆ ಕಡೆ ಮಸ್ತ್ ಟೇಸ್ಟ್ ಹಾಪುಂಡು ಮಿಕ್ಸರ್ ಕಡೆ ನೆಡ್ದು ಒಂತೆನೆಕ್ ನೀರ್ ಪಾಡ್ದು ಕಡೆವನು ಇತ್ತ ಅರ್ಧ ಒಂದು ಸಣ್ಣ ಒಂದು ಬೈದುಂಡು ಏನು ರುಚಿಗೆ ಬೋಡನೆತ್ತು ಉಪ್ಪು ಪಡೋನಿಕ್ಕೆ ಕಡೆ ನಾನು ಉಪ್ಪು ಪಂಡ ಸರಿ ಮಿಕ್ಸ್ ಹಾಪುಂಡು ಕೊಡಿಗಡೆ ಒಂದು ಗಟ್ಟಿ ಗಟ್ಟಿ ಇಪ್ಪುಂಡು ಅಂಚದು ಬೊಕ್ಕ ಉಪ್ಪು ಪಂಡ ಆತು ಮಿಕ್ಸ್ ಹಾಪುಜಿ ಕಡೆನ ಪಂಡ ಒಂದು ಹಾಪುಂಡು ಒಂಜಿ ಕಲ್ಲೆನ್ನ ಸಣ್ಣ ಆತಂಡು ಯಾನ್ಗೆ ತೊಂದಿನ ಅರಿನ ರೆಡ್ ಸರ್ತಿ ಪಾಡ್ದು ಕಡೆದ್ಗೆ ತೊಂದಿನಿ ಅರಿ ಲಾಯ್ಕ್ ಸಣ್ಣ ಅವಡುಂದು ಒಂದ್ ಸರ್ತಿ ದೈತ ಆತಂಡ ಎರಡನೇ ಸರ್ತಿ ಇಲ್ಲ ಕಡೆದ್ಗೆ ತೊಂದೆ ಒಂದೇನು ಪುಂಡಿ ಮಲ್ದಿಗೆ ನೋಡು ಸುರುಟು ತೊಂದರುಗು ನೀರು ಪಾಡ್ದು ದೀತಾನು ಐಕ್ ತುಂಡು ತುಂಡು ಮಲ್ತೇನು ಬಾರೆ ದಿರೆ ಪಾಡ್ದಿಗೆ ತೊಂದೆ ತೆನೆಗೆ ಪುಂಡಿ ಪತ್ತದ ದೀಪನು ಪುಂಡಿ ಅನಿಂಚ ಉದ್ದ ಉದ್ದ ಮಲ್ತಿದ್ಗೆ ತೊಂದೆ ಒಂಜಿ ಪುಂಡಿ ವರ ಒಂಜಿ ಸೇಮೆದಡ್ಡೆ ಮಲ್ಪರೆಗೆ ಹಾಪುಂಡು ಊರು ದಾಂಡ ಎಂಕುಲು ಪುಂಡಿಗ್
ಸಂಪಿಗೆ ದೈರೆ ಸಂಪೈ ಪನ್ಪೆರ್ ಕೆಲರೆ ಐತ ಈ ರೇಟ್ ಮಲ್ಪುಂಡು ಐತ ಕಮ್ಮೆನೆ ಲಾಯ್ಕ್ ಬರ್ಪುಂಡು ಇಂಚೆನೆ ಪುಂಡಿ ಬೇಯ್ಪೊಂದಿಲ್ಲ ಬಾರೆದಿ ರೇಟ್ ದೀದು ಒಂಜಿ ಒಂದಿಟ್ಟು ಹಾಕ್ತಂಡಿತ್ತು ಐತ ಮಿತ್ತೆ ಕೂಡ ಬಾರೆದಿರ ದೀದು ಐತ ಮಿತ್ತೆ ಬೇಯ್ಯರೆ ಬಿಡ್ಪೆ ಒಂಜೆ ಕೊಂಜದಾಗ ಅಂಟೂಚಿ ಸಿಕ್ಕಿ ಕವು ತಿರ್ತದ ಒಂತೆ ಗಟ್ಟಿ ಅದ್ ಬರ್ಪುಂಡು ಅದಾಗ ಐತ ಮಿತ್ತು ಕುಡೊಂಜಿ ದಿಂಡ ಅಂಟಂದೆ ಲಾಯ್ಕದ್ ಪುಂಡಿ ಇಪ್ಪುಂಡು ಪೂರ ಪುಂಡಿ ಪತ್ತದ್ದೀತೆ ಇತ್ತನೆಕ್ ಬಾಯಿ ಮುಚ್ಚಿದು ಒಂಜಿ ಅರ್ಧ ಮುಕ್ಕಾಲು ಗಂಟೆದತ್ತು ಬೇಯ್ಯರೆ ಬಿಡ್ಪೆ ಬೇಯ್ದಿನ ಪುಂಡಿ ಸೆಮೆದ ಮುಟ್ಟು ಪಾಡ್ದು ಸೆಮೆದ ಎಡ್ಡೆ ಮಲ್ಪಡು ಚೂರು ನೀರ್ದ ಪಸೆ ಪಾಡೋಡು ನಿಕ್ ಅದು ಅಂಟೂಚಿ ಒಲ್ಪಲ ಒಂಜಿ ಪೂಂಬೆ ರೆಡಿ ಆತನ ಇಂಚ ಒಂಜಿ ಮಲ್ತಿನಿಗೆ ಎನ್ನ ಉರುಡು ಪೂಂಬೆ ಬಂದು ಪನ್ಪೆರೆ ನಿಗಲ್ ಪುರ ಏನ ಪನ್ಪೆರೆ ಗೊತ್ತುಜಿ ಇಂಚನೆ ಕುಡೊಂಜಿ ಮಲ್ತದು ಗೀತನ್ವಾ ಅವನ್ನೆಲ್ಲಟ್ಟು ಜಾರುಂಡು ಪಂದೆನ್ ಕುಂಟು ಪಾಡ್ದು ಗೀತೊಂದಿನಿತ್ತೆ ಸೆಮೆದ ಮುಟ್ಟು ಉಂತುಜಿ ಟೈಲ್ಸ್ ಜಾರ್ದು ಪೋಂದಿತ್ತಂಡು ಸೆಮೆದಡ್ಡೆ ಕೋರಿದೊಟ್ಟುಗು ಬೊಕ್ಕ ಪೇರ್ದೊಟ್ಟು ಮಸ್ತ್ ಟೇಸ್ಟ್ ಹಾಕೊಂಡು ಇತ್ತೆ ರೆಡಿ ಆಯ್ತು ನನ್ನ ಸೆಮೆದಡ್ಡೆ ತಾರೈದ ಪೇರ್ದೊಟ್ಟುಗು ತಾರೈ ಕಡೆದು ಪೇರ್ಗೆತ್ತದಕ್ಕೆ ಬೆಲ್ಲ ಪಿರೇಸಿ ಇಲ್ಲಕ್ಕಿ ಪಾಡ್ದಿನೊಂದು ತಾರೈ ಪೇರು ಸೆಮೆದಡ್ಡೆ ಮಲ್ದಿನ ಪೇರು ನಿಕ್ಲೋರೆಂಚ ಟ್ರೈ ಮಲ್ತುಲ್ಲಿ ನಿಗಲ್ನ ಏನು ಚಾತನ್ ಬಂದು ಕಮೆಂಟ್ ಮಲ್ಪಲೆ ಸೆಮೆದಡ್ಡೆ ಪೇರು ರೆಡಿ ಆತಂಡು ಓಕೆ ಬಾಯ್.